ಸಲ್ಮೇಲೆ ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ನಿಖಲು ಮಾತೆರೆಗ್ಲ ಚೌತಿ ಪರ್ಬದ ಉಡಲ್ದಿಂಜಿನ ಶುಭಾಶಯ. ಚೌತಿ ಪರ್ಬದ ಲೆಕ್ಕಡು ಇನಿ ಕೀರ್ ಮಲ್ಪಗ ಸುರುಕ್ಕಾದ ಕೀರ್ ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿಳಿಯಂಗ. ನಮ್ಮ ಮುಲ್ಪ ನುತ್ತೈವ ಗ್ರಾಮಸ್ಥಾತ ಸೇಮಿಗೆ ಗಲಸದ ಒಂದು ಸಾಮಾನ್ಯ ಸೇಮಿಗೆ ಅಂಡ್ ಅಂಗಡಿ ತಿಕ್ಕುನಂಚಿತ್ತಿನ ರೋಸ್ಟೆಡ್ ಸೇಮಿಗೆ ನಮಗೆ ಇಷ್ಟ ಪೂಜೆ ನಿಕ್ಲಿ ಇಷ್ಟೆತ್ತಿನ ಪಾಡ್ಲೆ ಈತ ತೂಕದ ಸೇಮಿಗೆ ದೆತ್ತೊಂಬರ ಐತ ರಡ್ಡು ಪಾಲ್ದಾತ ಸಕ್ಕರೆ. ನಮ್ಮ ಮುಲ್ಪ ಅರ್ಧ ಲೀಟರ್ ಅಂಗಡದ ಪೇರು ಗಲಸದ ರಡ್ಡು ಮಲ್ಲ ಚಮಚೆಡು ಪತ್ತು ನಾತ್ ಗೇರ್ ಬೀಜ ಅಂಚನೆ ರಡ್ಡು ಮಲ್ಲ ಚಮಚೆಡು ಪತ್ತು ನಾತ್ ನುಂಗೇಲ್ ದ್ರಾಕ್ಷೆ ಸೇಮ್ಗೇನು ಪತ್ಪೆರೆ ಅಂಚಿನ ಗೇರ್ ಬೀಜಲ ನುಂಗೇಲ್ ದ್ರಾಕ್ಷೆನ್ಲ ಕಾಯಾವೆರೆ ನಮ್ಮ ಮುಲ್ಪ ಆಚಿಪೆ ಎಮೆಲ್ ದಾತ ನೈ ಗಲಸದ ಸುರುಕ್ಕಾದ ಗೇರ್ ಬೀಜಲ ನುಂಗೇಲ್ ದ್ರಾಕ್ಷೆನ್ಲ ಕಾಯಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಇತ್ತೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ನೈ ಕರಪಲೆ ಈ ನೈ ನಮ್ಮ ಫ್ರಿಜ್ ದೀದಿತ್ತ ಐಕವು ಗಟ್ಟಿ ಆತನ. ಐತೆ ನೈಕರ ಒಂದು ಬನ್ನಗ ಗೇರ್ ಬೀಜ ಪಾಡ್ಲೆ ಐತೆ ಗೇರು ಬೀಜ ಹದ ಕಂದ ಒಂದು ಬನ್ನಗ ನುಂಗೇಲ್ ದ್ರಾಕ್ಷೆ ಪಾಡ್ಲೆ ಅಂಚನೆ ಮತ್ತೊಂದು ಪ್ಲೇ ಐತೆ ನುಂಗೇಲ್ ದ್ರಾಕ್ಷೆ ಎಲ್ಲ ಒಬ್ಬೊಂದು ಬೈದನತೆ ಕೂಡ್ಲೆ ದೆಪ್ಪಲೆ ಒಂತೆ ಜಾಸ್ತಿ ಮಿನಿ ಕಾಯಾವರ ಕಂಟದೇ ಪೋಪುನು ಇತ್ತೆ ಅವೇ ನೇಕ್ ಸೇಮಿಗೆ ಪಾಡ್ದ ಲಾಯ್ಕ್ ಪೊತ್ಪುಲೆ ಅಂಚಿನೆ ತೂನು ಇತ್ತಿನೇ ಕಡಿಮೆ ಪಂಡ ಸಿಮ್ಮಿಡ್ದಿಲೆ ಸೇಮ್ಗೆನ ಸುಮಾರು 5-10 ನಿಮಿಷ ಪೊತ್ಪುನ ಭಾರಿ ಮುಖ್ಯ. ಅಂಚನೆ ಈ ಪೊಡ್ತುಳು ನಮ್ಮ ಪೇರನ್ಲ ಕೊತ್ತಾಗ ಇತ್ತ ಒಂಜಿ ಬೋಗೋಣಿಡಿ ಪೇರ್ ತೆತ್ತೊನ್ಲೆ ಒಂಜಿ ಲೋಟೆದಾತ ಪೇರಿಗೆ ಒಂಜಿ ಲೋಟೆದಾತ ನೀರು ಪಾಡ್ಲೆ ಅವು ಭಾರಿ ಮುಖ್ಯ. ದಾಯಪಂಡ ನಿಖಲು ಕಾಂಡೆ ಕೀರ್ ಮಲ್ತರಡ ಬಯದನ ಆವನಗ ಮಣ್ಣಿದಲ ಕಾಪುಣತೆ ಐಕ ತೆಲ್ಪು ಮಲ್ಪನ ಭಾರಿ ಮುಖ್ಯ. ಇತ್ತೆ ತೂ ಚಾಲ್ ಮಲ್ತದ ಪೇರಿನ ಕೊತ್ಪಲೆ ಇತ್ತೆ ಕುಡಂಜಿ ರೇಂಜ್ ಹಿಡಿತ್ತಿನ ಅಂಚಿತ್ತಿನ ಸೇಮ್ಗೆದ ಕಡೆಗೆ ಗಮನ ಪಾಡ್ಗ ಸೇಮ್ಗೆ ಈ ನಮನೆ ಬಣ್ಣ ಬರೋಡ್ತಲೆ ಇತ್ತೆ ಪೇರು ಕೊದ್ದಿರೆ ಸುರು ಆವನಗ ದೆತ್ತದ ಸೇಮ್ಗೆದ ಮಿತ್ತ ಮೈಪ್ಲೆ ಇತ್ತೆ ಸಕ್ಕರೆ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಕುಡಂಜಿ ಕಾರಣ ಕೀರ್ ಮಣ್ಣಿದಲಕ್ಕ ಆವೆರೆ ದಾದ ಪಂಡ ನಿಕ್ಲಿ ಇತೇ ಪೇರಿಗ್ ತೊಟ್ಟೆ ನಿಲ್ಕೆ ಸೇಮ್ಗೆ ಪಾಡಿ ಎರಡ ಮಣ್ಣಿ ಆವಂದೆ ಬಗದಾದ ಪುಂಡಿಗೆ ಇತ್ತೆ ಕೀರ್ ಈ ನಮನೆ ಕೊದ್ದಿರೆ ಸುರು ಆವನಗ ಒಂತೆ ದುಂಬು ಕಾಯ ದೀತಿ ನಂಚಿತ್ತಿನ ಗೇರು ಬೀಜ ಬಕ ನುಂಗೇಲ್ ದ್ರಾಕ್ಷೆನ ಪಾಡ್ಲೆ ಅಂಚನೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ರುಚಿ ತೂದು ಬೋಡುತ್ತಿನಲ್ಲಿ ಸಕ್ಕರೆ ಪಾಡ್ಲೆ ಸೇಮ್ಗೆ ಬೇಯ್ದನ ಇಜ್ಜ ಪಂಡದ ತೂಲೆ ಬೇಯ್ದಿರ್ತನ ಸ್ಟವ್ ಬಂದ್ ಮಲ್ಪ್ಲೆ ಹೇ ಕೀರ್ ತಯಾರಾತಂಡ ಈ ಸರ್ತಿದ ಚೌತಿ ಪರ್ಬಗು ಖಂಡಿತ ಮಲ್ಪ್ಲೆ ಮಲ್ತದ ತೆರಿಪಾಲೆ ಎಂಚ ಆತಂಡ ಪಂಡದ ನೆಟ್ 100 ಗ್ರಾಮ್ಸ್ಗೆ ಸುಮಾರು 154 ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ಕೊಡಲಾತ ರೆಸಿಪಿಗುಲೆಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸಾ ಮಲ್ಪ್ಲೆ ಸಬ್ಸಾ ಮಲ್ಪನಗ ಬರೀಟೆ ಇತ್ತಿನಂಚಿತ್ತಿನ ಗಂಟೆದ ಚಿಹ್ನೆನ ಒತ್ತೆರೆ ಮರೆಪಡಿ ಅಪಗ ಏಪಲ ಪೊಸತ್ತವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೇ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ದೋಸ್ತಿ ಆಡ್ಲಿಡ ಶಾಲ ಮಲ್ಪ್ಲೆ.